ಇನಿಯಂಕುಲು ಕೊನಾಜದ ಕಾಟುಕೋಡಿ ಊರ್ಗು ಬೈದ ಅಂಚಾದ ಕಾಟುಕೋಡಿದ ಊರುದ ರಾಮಭಟ್ರ ಮಂದಿನ ಚಿತ್ರನ ಸಾಧನೆದಾದಪ್ಪು ಕೆನಗ ಸಾರತ್ತೂರು ಮುನುತ್ತ ಎಲ್ಪತ್ತ ಆಜಿನ ಇಸವಿಡೆ ನಮ್ಮ ಕಲ್ಲು ದೆಪ್ಪುನ ಚಿತ್ರನ ಕ್ರಷರ್ ಮಿಷಿನ್ ಮೇರೆ ತಯಾರು ಮಲ್ತಿತ್ತೇರು ಐತ ಕಥೆನ ಇಂಕುಲು ಕೇನೊಂದು ವರ್ಕ ಇತ್ತದ ಕಾಲಡು ಮಾತ ಕಲ್ಲು ದೆಪ್ಪರ ನಮ್ಮ ಮಲಮಲ ಮಿಷಿನ್ ಮಾತ ಯೂಸ್ ಮಲ್ಪ ಈ ಸಾರತ್ತೂರು ಮುನುತ್ತ ಎಲ್ಪತ್ತ ಆಜಿನ ಇಸವಿಡೆ ಇರಂಜಿ ಆ ಕಲ್ಲು ದೆಪ್ಪುನ ಚಿತ್ರನ ಮಿಷಿನ್ ಈರೇ ಕಂಡು ಬರ್ತದಿತ್ತರಿಗೆ ಕಂಡ ದಪ್ಪುನ ಒಂದು ಕೊಕ್ಕೆ ಎಂಚ ತಿರುಗುಳ್ಳು ಟಿಲ್ಲರ್ ಕೊಕ್ಕೆ ಎಂಚ ತಿರುಗುಳ್ಳು ಅಂಚನೆ ಆ ಕೊಕ್ಕೆ ಕಲ್ಲು ದಾಯ ಕಳಪದೆ ಮಲ್ಲಿ ಅವೇ ಕೊಕ್ಕೆಲು ಒಂದು ಆಲೋಚನೆ ಮಾಡ್ತದೆ ಐಕ್ ಆಲ್ಟ್ರೇಷನ್ ಮಾಡ್ತದೆ ಶುರು ಮಾತೆಲ್ಲ ಬಟ್ರೆಗೆ ಬಟ್ರನ ಲಾಭ ಜೊತೊಂದು ಬಟ್ರೆಗೆ ಬರೋ ಪತ್ತೈನಗಳು ಜಾಸ್ತಿ ಇಪ್ಪು ಸಾಧಾರಣ 90% ಪತ್ತೈನಗಳು ಅವನ ಇರ್ನ ಪೊರ್ಲುದು ಒಂದಿತ್ತೇರು ಮಾತೆರ್ಲ ಇಂಜಿನ ಮಲ್ಪೆ ಮೇನ ಒಂದು ಸಾಧನೆ ಕೋಡಿ ಎತ್ತುವ ಬಂದು ಮಸ್ತನ ಕಾತು ಇತ್ತೇರು ಕೋಮಳ ಹಾರೆ ಇತ್ತೆ ಕೋಮಳ ನಾನು ಪೊರ್ತುಡಿ ಎತ್ತೇರಿ ಗೊಂಜ ಒಂಜಿ ತಮಾಷೆ ಮಂದಿ ನಕ್ಲಿತ್ತೇರಿ ಚಲ್ಲು ಮಂದಿ ನಕ್ಲಿತ್ತೇರಿ ಅಂಡ ಇರ್ನ ಆ ಸಾಧನೆಯನ್ನು ತೂನಾಗ ಹಾಕ್ಲಿಕ್ಕೆ ಬಾಯಿ ಮುಚ್ಚಲಕ ಮಂದಾರಿ ಮಾಡ್ತೇವೆ. ನಮಸ್ಕಾರ ಸೊಲ್ಮೆ ಒಂದು ಪುಣ್ಯಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುವನಾಡದ ಆಚಾರ ವಿಚಾರಲು ಐತೆ ಒಟ್ಟಿಗೆ ಸಂಸ್ಕೃತಿ ಕಾರಣಿಕದ ಜಾಗೆ ಎರಡಲ್ಲವರಿ ತುಳುವೆ ಸಾಧನೆ ಮಲ್ತೊಂದು ಬಂದಿತ್ತು ನಂಡ ಆ ತುಳುವನ ಸಾಧನೆ ನಿಖಲೆಗೆ ಪರಿಚಯ ಮಾಡುವ ಚಿತ್ರನ ಎಲ್ಲೇ ಪ್ರಯತ್ನದ ಒಟ್ಟಿಗೆ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂಕಲು ನಿಖಲ ದುಮ್ಮ ದಿಕ್ಕಿಗೆ ಬೈದ ಇನಿ ಇಂಕಲು ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಬೈದಿನಿ ಕೊಣಾಜೆ ಪನ್ಪಿನ ಚಿತ್ರ ಊರದ ಕೈತಲ್ದ ಊರು ಅವು ಕಾಟುಕೋಡಿ ಬಂದು ಕಾಟುಕೋಡಿಡು ಶ್ರೀಯುತ ರಾಮಭಟ್ರು ಬಂದು ಉಲ್ಲೇರು ಮೇರೆಗೆ 78 ವರ್ಷ ಪ್ರಾಯ ಆತಂಡು ಆಂಡ ಮೇರು ಮಂದಿನ ಚಿತ್ರ ಸಾಧನೆದ ಕಥೆದಾದಪ್ಪ ಕೆನಗ ಇತ್ತದ ಕಾಲಡು ಮಾತ ನಮ್ಮ ಕಲ್ಲು ದೆಪ್ಪೆರೆ ಕ್ರಷರ್ ಮಿಷಿನ್ ಯೂಸ್ ಮನ್ಪ ಆಂಡ ಸಾರತ್ತೋರ್ ಮನುತ್ತ 70 ಆಜಿನ ಇಸವಿಡೆ ಕ್ರಷರ್ ಮಿಷಿನ್ ಮೇರು ಕಂಡು ಪತ್ತಿನ ಚಿತ್ರ ವಿಜ್ಞಾನಿ ಪಂಡಲ ತಪ್ಪ ಒಂದು ಅಂಚಾದು ಇನಿ ರಾಮಭಟ್ರಡ ನಮ್ಮ ಕ್ರಷರ್ ಮಿಷಿನ್ ಬಗ್ಗೆ ಪಾತ್ರನ ಬರ್ಕ ಇತ್ತದ ಕಾಲಡು ಆಧುನಿಕ ಕಾಲಘಟ್ಟ ನಂಗೆ ಮಾತಲ ಕೈಕಿ ತಿಕ್ಕೊಂಡು ಆಂಡ ಸಾರತ್ತ ಒರ್ಮನುತ್ತ 70 ಆಜಿನ ಇಸವಿಡೆ ಕ್ರಷರ್ದ ಮಿಷಿನ್ ಕಂಡು ಬರ್ತಾರೆ ಮೇರೆಗೆ ಎಂಚ ಪ್ರೇರೇಪಣೆ ತಿಕ್ಕಿಡು ಐತೆ ಒಟ್ಟಿಗೆ ಮೇರೆ ಕಂಡು ಬರ್ತಿನ ಚಿತ್ರನ ಸ್ವಾರಸ್ಯಕರ ಘಟನೆದಾದೊಂಡು ಒಂದೇನು ಮಾತೆಲ್ಲ ರಾಮಭಟ್ರನ ಬಾಯ್ದೆ ನಾವು ಕೇಳೊಂದು ವರ್ಕ ಆ ಕಾಟುಕೋಡಿದ ರಾಮಭಟ್ರೆ ಶುರು ಕಾದಿರೆ ನಮಸ್ಕಾರ. 78 ವರ್ಷ ಪ್ರಾಯ ಆತಂಡು ಆಂಡಲ ಒಂಜಿ ಯೌವನದ ಆ ಪೊರ್ಲುದಾದೊಂಡು ಇರ್ನ ಮೋನೆ ನನ್ನ ಅಂಚನೆ ಉಂಡು ಬಂಡದಪ್ಪ ಒಂದು ಬಟ್ರೆ ಇಂಗ್ಲು ಕೇಳೊಂದು ಬತ್ತ ಇತ್ತದ ಕಾಲಡು ಮಾತ ಕಲ್ಲು ದೆಪ್ಪರೆ ನಮ್ಮ ಮಲಮಲ ಮಿಷಿನ್ ಮಾತ ಯೂಸ್ ಮಲ್ಪ ಅಂಡ ಈ ಸಾರತ್ತೋರ್ ಮುನುತ್ತ 70 ಆಜಿನ ಇಸವಿಡೆ ಇರೊಂಜಿ ಆ ಕಲ್ಲು ದೆಪ್ಪುನ ಚಿತ್ರ ಮಿಷಿನ್ ಈರೇ ಕಂಡು ಬರ್ತದಿತ್ತರಿಗೆ ಎಂಚ ಇವನ್ ಕಲ್ಲು ದೆಪ್ಪುನ ಚಿತ್ತನ ಪ್ರಾರಂಭ ಅಂಡು ಐತ ಒಟ್ಟಿಗೆ ದುಂಬೂರೇ ಕಲ್ಲು ಕೈಟ್ ಜೊತ್ತಿತ್ತಾರೆ ಅದಕ್ಕೆ ಮಿಷಿನ್ ಮಲ್ಪೋಡು ಬಂದು ಚಿತ್ತನ ಯೋಚನೆ ಎಂಚ ಬತ್ತ ನೀರಿಗೆ ಅವು ಕಲ್ಲು ಕಲ್ಪನ ಜನ ಕಳಮಿತ್ತಂಡು ಬೊಳೆ ಕಲ್ಲು ಕಲ್ಪಾಯಲ ಅವನ ಜನ ಕಲ್ಲು ಕಲ್ಪನ ಅಲ್ಲ ಹೆಚ್ಚ ದುಡ್ಡು ಕೇಳೋದು ಪೋಪುನೆ ಬುಕ್ಕ ದುಡ್ಡು ವಾಪಸ್ ಕೊಡೇದಿ ಬೇಚ ಕಲ್ಲು ಕಲ್ಪನೆ ಜನ ಬಲ್ಪುನೆ ಕಲ್ಲು ಬೊಳೆ ಕಲ್ಪನೆ ಬುಕ್ಕ ಹೆಚ್ಚ ದುಡ್ಡು ಎತ್ಕೊಂಡು ಪೋಪುನೆ ಬುಕ್ಕ ಬರೆಯದಿ ಅಂತ ಈ ಸಮಸ್ಯೆಗೆ ಒಂದು ಸಾದಿ ಕಾಯ್ತ ಮಲ್ಪುನೆ ಎಂದು ಆಲೋಚನೆ ಮಾಡ್ತಂತೆ ಆ ಸಮಯದಲ್ಲಿ ಈ ಕಲ್ಲು ಮಿಷನ್ ಕಲ್ಪನ ದಾನೆ ಎಂದು ಯೋಜನೆ ಬರ್ತದೆ ಸಾರತ್ತೋರ್ ಮುನುತ್ತ 70 ಆಜಿಡು ಸಾಧಾರಣ 70 ಆಜಿತ್ತು ಐದು ಮೀರು ಕಲ್ಲು ಇಂಚ ಕೈಟ್ ಕಲ್ಪ ಅಂತೆ ಕೈಟ್ ಅಂದು ಅದನ್ನ ಅಕ್ಳು ಕಲ್ಪನ ಅಕ್ಳು ಅಂತ ದುಡ್ಡು ಹೆಚ್ಚಕೊಂಡು ಹೋಗ್ನೆ ಬುಕ್ಕ ಬರೆಯದಿ ಬೇಚವಳೆಲ್ಲ ಹೋಗ್ನೆ ಅಂಚಿನ ಸಮಸ್ಯೆ ಆಳು ದುಡ್ಡು ಬಾರಿ ಬಂಗಾಳು ಅಂಥದ್ದು ಮಿಷನ್ ಕಲ್ಪನ ದಾನೆ ಒಂದು ಯೋಜನೆ ಬರ್ತದೆ ಅಂತ ಆಯ್ತು ಬೊಳ ಪ್ರಯತ್ನ ಮಾಡ್ತದೆ ಹೌಸ್ಫುಲ್ ಮಾಡ್ತದೆ ಆ ಸುರೂತ ಪ್ರಯತ್ನ ಎಂಚೆತ್ತನು ಬಂಡ ಏರ್ಲ ಮಿಷಿನ್ ಈತನಟ್ಟು ಯೂಸ್ ಮಂತಿ ಇಜ್ಜಂಡ ಆ ಕಾಲಾಡಿ ಅಂಡ್ ಆ ಮಿಷಿನ್ ಕಲ್ಲು ದೆಪ್ಪೋಡು ಬಂದು ಚಿತ್ತನ ಯೋಚನೆ ಎಂಚ ಬತ್ತಂದು ಬಟ್ರೆ ಅವು ಕಲ್ಲು ಕಂಡ ದಪ್ಪನ ಒಂದು ಕೊಕ್ಕೆ ಎಂಚ ತಿರುಗುಳ್ಳು ಟಿಲ್ಲರ್ ಕೊಕ್ಕೆ ಎಂಚ ತಿರುಗುಳ್ಳು ಅಂಚನೆ ಆ ಕೊಕ್ಕೆ ಕಲ್ಲು ದಾಯ ಕಳಪದೆ ಮಲ್ಲಿ
ಅವೇ ಕೊಕ್ಕೇಲಿ ಒಂದು ಆಲೋಚನೆ ಮಾಡ್ತದೆ ಐಕ್ ಆಲ್ಟ್ರೇಷನ್ ಮಾಡ್ತದೆ ಶುರು ಮಾಡ್ತದೆ. ಹಾಂ ಟಿಲ್ಲರ್ದ ಪ್ಲೇಟಿಗೆ ಕಲ್ಲು ಒಂದು ದಪ್ಪನ ಕೊಕ್ಕೆದ ಬದಲಿಗೆ ಕಲ್ಲು ಕಲ್ಪು ಲೆಕ್ಕದ ಒಂಚೆ ಹೆವಿ ಲೋಡ್ ಎತ್ತೊಂದು ತಿರ್ಗಾವನ ಎಂಚ ತಿರ್ಗಾನ ಕಲ್ಲು ದಾಯ ಕಳಪೆಯ ಬಲ್ಲಿ ಎಂದು ಪಂಡದ ಅಂಚ ಯೋಜನೆ ಶುರು ಮಾಡ್ತದೆ. ಹಾಂ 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 ಐದು ಸಕ್ಸಸ್ ಆಯ್ರು ಸುರುಟೇ ಸಕ್ಸಸ್ ಆದ್ರಿ ಒಂತೆ ಆಲೋಚನೆ ಮಾಡ್ತದೆ ಬೇತೆ ಇನ್ನು ಒಂತೆ ಖರ್ಚು ಕಂಡಬಿಟ್ಟೆ ಆದಲ್ಲಿ ಸುಮಾರು ಲಕ್ಷ ಬಿತ್ತು ಅಂದು ಖರ್ಚು ಆದಲ್ಲಿ ಅಲ್ಲ ಪ್ರಯತ್ನ ಬಿಡ್ತಿದ್ದು ಬೇತೆ ನೆಟ್ಟು ಕಲ್ಪನಾ ಯೋಜನೆ ಮಾಡ್ತದೆ ಅಂತ ಶುರು ಮಾಡ್ತೆ. ಪಂಡ ಇರ್ನತ್ತ ಮಿಷಿನ್ ಸ್ಟಾರ್ಟ್ ಆಪ್ ತುಂಬ ಕಲ್ಲಡು ಅವೇ ಕೈಟ್ ಕಲ್ಲಡು ಬಂದು ಹೋಯ್ತಾರೆ ಅಲ್ಲಿ ಅಪ್ಪಗ ಏತು ಕಲ್ಲು ಇರು ದಿನೊಟ್ಟು ಅಪ್ಪಗ ಇಚ್ಚಲ್ಲ ಒಂಜಿ ಅಯ್ಯೋ ಕಲ್ಲು ಕಲ್ತೊಂತೇಳಿ ಕೈಟ್ ಅವು ಕೈಟ್ ಎಂಚ ಬಟ್ರೆ ಕೈಟ್ ಮಲ್ದ ಕ್ರಮ ಅಪ್ಪಗ ಚಟ್ಟೆದ ಮಡ್ಲು ಇತ್ತಲ್ಲಿ ಆ ಚಟ್ಟೆದ ಮಡ್ಲು ಜಲ ಕಲ್ಪುಲೆ ಲಲ್ಲು ಬುಳೆ ಕಲ್ಪುಲೆ ಲಾಲ್ ಬುಳೆ ಕಲ್ಪುಲೆ ಬುಕ್ಕ ಲಕ್ಕವಲೆ ಅಂಚ ಮಾಡ್ತೊಂತೇಳಿ ಅಲ್ಲಿ ಮಡ್ಡುಲ ಬೊಕ್ಕ ಅವೇ ಮಡ್ಲು ಮಾತ್ರ ಬುಕ್ಕ ಒಂಜಿ ಕೋಲ್ಡ್ ಆಯ್ತಾ ಮಣ್ಣು ದೆಪ್ಪೇರೆ ಅಂಚ ಮಾಡ್ತೊಂತೇಳಿ ಬಟ್ರೆ ಕೈಟ್ ಕಟ್ತಂದಾಗ ದಿನೊಟ್ಟು ಐ ಹೊಡೆದ ಹಚ್ಪ ಕಲ್ಲಿಗೆ ಇವ ಮಂಗೋಳು ಕಟ್ತೊಂತೇಳಿ ಅದೇ ಮಿಷಿನ್ ಬತ್ತಿ ಬೊಕ್ಕ ದಿನೊಟ್ಟು ಏತ್ ಕಲ್ಲು ಮಂದು ಇರ್ತಾರೆ ಮಿಷನ್ ಅವು ಟೈಮ್ ಇತ್ಲೆಕ್ಕ ಒಂಜಿ ಅವು ಒಳ್ಳೆ ಜಾಗ ಇತ್ಲೆಕ್ಕನೆ ಐಕೆ ಉದ್ದ ಬಳ್ಳ ಕಟ್ತದೆ ಅವೇ ಬಳ್ಳದ ಸ್ವಲ್ಪ ಹೋಪಲೆ ಅಂಚ ಬೊಕ್ಕ ಒಂಜಿ ಹೊಲ ಉದ್ದಗೆ ಹೋಪಲೆ ಹೊಲ ಅಡ್ಡಗೆ ಹೋಪಲೆ ಅವು ಆಟಿ ಮಣ್ಣು ದೆಪ್ಪೇರೆ ಜಲ್ಲು ಬೊಕ್ಕ ಅಡ್ಡಗೆ ಹೋಯ್ ಬೊಕ್ಕ ಸುಲ್ಟು ಒಂಜಿ ಕಲ್ಲು ದೆಪ್ಪೇರೆ ಅಂತ ಒಂಜಿ ಕಲ್ಲು ಪುಡಿಯ ಪುಳ್ಳು ಬುಕ್ಕ ಬಾಕಿ ಪೂಲ ನೆಟ್ಟು ಮಳ್ಳುಟ್ಲು ಲಕ್ಕವನೆ ಅವೇ ಚಟ್ಟೆದ ಮಳ್ಳು ಲಕ್ಕವನೆ ಒಂಜಿ ಪುಳ್ಳೆ ಕೆತ್ತುನೆ ಆಂಡು ಕಲ್ಲು ಕಲ್ತರೆ ಆಂಡು ಅದೇ ಅಂದು ದಿನೊಟ್ಟು ಒಂಜಿ ಇರ್ನೂದು ಜಾಸ್ತಿ ಹಾಂ ಇರುದಿಲ್ಲ ಅವಂತಿಲ್ಲ ಬಲ್ಲ ಕಲ್ಲು ಲಕ್ಕ ಎಲ್ಲ ಜನ ಬೋಡ್ತಿಲ್ಲ ಒಂಜಿ ಅಕ್ಳು ಏತು ಜನ ಉಳ್ಳೇರ 10 ಜನ ಕುಳ್ಳೆ ಲಕ್ಕ ನಂಡು ಅಪ್ಪ ಟಿಲ್ಲರ್ ಇತ್ತನ ಬಟ್ರೆ ಅತ್ತು ದೇತೊನ್ನೆ ಟಿಲ್ಲರ್ ಅವು ಅಂಚಿ ವಿಟ್ಲದ ಅಂಚಿ ಒಂಜಿ ಜನಟ್ಲ ಪಾಲ ಟಿಲ್ಲರ್ ಇತ್ತಿಲ್ಲ ಐದು ಕೊಳ್ಳುತ್ತದೆ ಇದು ಮಾಡ್ತದೆ ಅದೇ ಅವೆಲ್ಲ ಗುರ್ತದ ಒಂದು ಜನ ಪಾಲ ಟಿಲ್ಲರ್ ಇತ್ತಿಲ್ಲ ಅವು 7 HP ಟಿಲ್ಲರ್ ಐದು ಕೊಳ್ಳುತ್ತದೆ ಶುರು ಮಾಡ್ತದೆ ಬುಕ್ಕ ಅವು ಆಯ್ತ ಲೋಲ್ಡ್ ದೇತೊನೆ ಯಾರು ಜೀನು ಬುಕ್ಕ ಬೇತೆ ಹೊಸ ಟಿಲ್ಲರ್ ದೇತೊನೆ ಮಾಡ್ತದೆ. ಮಿಷಿನ್ ಪ್ರಾರಂಭ ಮಲ್ಪಡಂಡ ಕೇವಲ ಈರೆಡ್ದು ಒರಿಯಾರ್ದವು ಸಾಧ್ಯ ಆಪುನತ್ತು ಇರಗೆ ಏರಲ್ಲ ಅಪ್ಪಗ ಹೆಲ್ಪ್ದಲ್ಲ ಮೂರು ಮಹೇಶ ಭಟ್ರು ನಿಂತಿರು ಆಲ್ಲ ಕೆಲವು ಐಕ ಒಂದು ದುಡ್ಡು ಕತ್ತು ಆರು ಒಂಜಿ ಫಿಟ್ಟರ್ ಓಕೆ ಆಲ್ಲ ಕೆಲವು ಹೆಲ್ಪ್ ಮಾಡ್ತೇವೆ ಅಂಚಾದ ಇಂಚಾಂದು ಪಳ್ಳದು ಆರೊಂದು ಫಿಟ್ಟರ್ ಆಗ್ತೇವೆ. ಅದೇ ನೀವು ಸತತ ಒಂದು 8 ವರ್ಷದ ಪ್ರಯತ್ನ ಬಟ್ರೆ ಇರ್ನ ಪಂಡ ಪ್ರಾರಂಭ ಇರ್ನ ಸಕ್ಸಸ್ ಆತಜವು ಪ್ರಯತ್ನ ಒತ್ತದ ಒಂದು 8 ವರ್ಷ ಇರೆಗೆ ಕರೆಕ್ಟ್ ಪರಿಪೂರ್ಣ ಬಂದಿರ ಪರಿಪೂರ್ಣ ಆನಾಗ ಒಂಜಿ 3 ವರ್ಷ ಆತಲ್ಲಿ 3 ವರ್ಷ ಅವು ಅಪ್ಪಗ ಆಡಾಪುನೆ ಶಾಫ್ಟ್ ಕಟ್ಟಾಪುನೆ ಚೈನ್ ಕಟ್ಟಾಪುನೆ ಇಂಚಿನ ಮಾತ್ರ ಕೆಲವು ಸಮಸ್ಯೆ ಅವಂತುಂಡು. ಓಕೆ ಅವು ಅಪ್ಪ ಚೈನ್ ತುಳ್ಳಾಪುಲೆ ಆಯ್ತ ಪುಲ್ಲಿ ಕೂಲಿ ಹೋಪುಲೆ ಅಂತ ಯಾರು ಅವಳು ಟಿಲ್ಲರ್ ಮ್ಯಾನುಫ್ಯಾಕ್ಚರಿಂಗ್ ಕಂಪನಿ ಉಳ್ಳು ಬ್ಯಾಂಗ್ಳೂರು ಅಲ್ಲೇ ಬಂದು ಮಿಸುಬಿಸಿ ಫ್ಯಾಕ್ಟ್ರಿ ಐಕ್ ಖಾಲಿ ಒಂಜಿ 10 ರೂಪಾಯಿದ ಸಾಮಾನು ಮುಳುಳ್ಳ ತಿಕ್ಕೊಂತೇಳು ಅಡಿಗೆ ಹೋಗ್ಲಿ ಬ್ಯಾಂಗ್ಳೂರು ಅವಳು ಮಿಸುಬಿಸಿ ಫ್ಯಾಕ್ಟ್ರಿ ಇತ್ತಿಲ್ಲ ಈ ಟಿಲ್ಲರ್ಗೆ ಬಳೆ ಸಾಮಾನು ಪೂರ ಅವಳು ಮಿಸುಬಿಸಿ ಇತ್ತು ತಿಕ್ಕೊಂತೇಳು ಮುಳು ಉಳ್ಳ ತಿಕ್ಕೊಂತೇಳು ಅಡಿಗೆ ಹೋಗ್ಲಿ ಅಂಚ ಪೂದುಕೊಳ್ಳುತ್ತದೆ ಅಂತ ಅವು ಕೆಲವು ಸಮಸ್ಯೆ ಆಗ್ತದೆ ಬಟ್ರೆ ಈ ರೀತಿ ಅವು ನಮ್ಮ ಕಲ್ಲುದ ಮಿಷಿನ್ ಮನ್ಪುನಾಗ ಎಲ್ಲ ತಮಾಷೆ ಬಂದು ಜರಿ ಇಂದು ನೀನಾಡ್ದು ಆಪುನ ಹತ್ತು ಮಾರಿ ಬಂದು ದಿಂಜ ಜನ ಮಲ್ತೇವೆ ಆ ಪಟ್ಟಿಗೆ ಮರಳು ಅಂಚ ಆಪುನ ಬೇಯ್ತಾ ಎಲ್ಲ ಶುರು ಮಾಡ್ತೇವೆ ತುಂಬ ಪಳ್ಳ ಪಿರಾನಕ್ಕೆ ಅದು ಪಿರಾನಕ್ಕೆ ಪಿರಾಂದು ಮತ್ತು ಆಯಿರತ್ತಿಲ್ಲ ಪೋಯಿರತ್ತಿಲ್ಲ ಉಳ್ಳ ಅಂದು ಅದಕ್ಕೆ ಹಿಂಗೆ ದಿಂಜ ಹಠ ಬರಲು ಅಪಗಾಕಲು ಕೈಟು ಬಂದೈತೆ ಅಪ್ಪ ಪೂರ ಕೈಟೇ ಕಲ್ಪವನೆ ಎಲ್ಲ ಮಿಷನ್ ಇದ್ದ ಸಂಗತಿ ಗೊತ್ತಿದ್ದಲ್ಲ ಎಲ್ಲ ಕಲ್ಪವಲ್ಲ ಇದ್ದಲ್ಲ ಮಿಷನೇ ಇದ್ದಲ್ಲಿ ಆಯ್ತು ಒಂದು ಆಪುಳ್ಳು ಯೋಜನೆ ಏರಿಗಳಿದ್ದಲ್ಲ
ಆಕಳು ಅಪ್ಪ ಆ ರೀತಿ ನಾನು ತಮಾಸವನ್ನು ತುಂಬ್ತೀರಿ ಆ ತಮಾಸವನ್ನು ಪುಳಗೆ ಕೊಂಚ ಆಟ ಪುಳ್ಳು ಮಲ್ಪೋಳು ತಮಾಷೆ నాకు ಈರಾಗಲೇ ಇಪ್ಪರ ಉತ್ತರ ಇರ್ನ ಬೇಲೆಡೆ ಕೊರ್ನಿ ಬೇರೆ ಕೊರ್ಗೆ ಕೊರ್ತೆ ಅತ್ತೆ ತೂಲೆ ಭಟ್ರೆ ಒರಿ ಸಾಧನೆ ಮಲ್ತೊಂದಲ್ಲೇ ಬಂದಿತ್ತಂಡ ఆయన ರಡ್ಡು ಕಾರಡು ವೈಪು ನಕಲು ಮಸ್ತ್ ಜನ ಒಪ್ಪಿಯರಿಗೆ ಒಂಜಿ 10 ಜನಕ್ಕೂ ಅವೇ ಕೈಟಾಗ್ಲೇನು ಬೇರೆ ಬೊಟ್ಟು ನಕಲು ಒಪ್ಪಿಯರು ಆಂಡ ಇರ್ನ ಜೀವನಡು ಕಾರು ವೈಪು ನಕಲೆ ಮಸ್ತ್ ಜನ ಬೈದೀನಿ ಮತ್ತು ಹೇಳ್ತೇವೆ ತಿಳ್ತೊಂತೇವೆ ತಮಾಷೆ ಅವು ಎಂಕ್ಳು ಜಾತಿಲಿ ಐತೇವೆ ದಾಯಿಗೆ ಅಣಿಕ ಕಡೆ ಇತರ ತೋರಿಸಬಲ್ಲ ಹುಲ್ಲೆಲ್ಲ ಪೂಜೆ ಅಂಡ ಸಾರತ್ತವ್ರ ಮನ ತೆಲ್ಪತ್ತ ಆಜಿನ ಇಸವಿಡೀರು ಮಂದಿನ ಚಿತ್ರ ಮಿಷಿನ್ ದಾದೊಂಡು ಇತ್ತ ಕಲ್ಲು ಲಕ್ಕವನಕ್ಲೆ ಅವು ಪ್ರೇರೇಪಣೆ ಪಂಡ ತಪ್ಪ ಒಂದು ಖಂಡಿತ ಆಧುನಿಕ ಕಾಲಘಟ್ಟಡಿರೆಗೆ ಬೋಡಿತ್ತಿ ನಾವು ತಿಕ್ಕೊಂಡು ನಂಗೆ ಕೈಕ್ ಅಂಡ ಆ ಕಾಲೋಡು ತಿಕ್ಕದಿನಲ್ಲಿ ಈರ್ನ ಕೈಟೀರ್ ಮಂದಾರು ಅದೇ ಅವಾಗ ಕೊಂಚ ಎಲ್ಲ ಮಲ್ಕ ಬೇತೆ ಎಲ್ಲ ಪಣ ಆಗುತ್ತೆ ಇದಕ್ಕೆ ಅದೇ ಅದು ಬಕ್ಕೀರ್ ಮಿಷಿನ್ ಮಂತಾರ ಭಟ್ರೆ ಮಿಷಿನ್ ಮಂತಿ ಬಕ್ಕ ಐತಲಕ ಎಂಕ್ಲೆಗಳ ಮಲ್ಪೋಡು ಬಂದು ಎಲ್ಲ ಬೈಜರ ಇರ್ನ ಕೈತಾಡೆ ಆ ಟೈಮ್ ಉಡು ಒಂದು ಸುಮಾರು ಜನ ವೈದ್ಯರು ಅక్కడ ಸುಮಾರು ಜನ ಮಿಷನ್ ಮಾಡ್ತಾರೆ ಇತ್ತ ಮಿಷನ್ನೇ ಪುಲಿ ಕೈಟ್ ಕಲ್ಪನೆ ಎಲ್ಲ ಇದ್ದಿ ಈಗ ಮುಟ್ಟು ಹೊನ್ನಾರು ಹೊಡೆದು ಒಂದು 2 ಪಾರ್ಟಿ ಬೈದಿಲ್ಲ ಹೊನ್ನಾವರ ಅಂಚಿಲ್ದು ಭತ್ತದ ಮುಳು ಕುಳ್ಳುದು ಮಿಷನ್ದ ಐಡಿಯಾ ಅಂತ ತುಳಿದು ಪೋತಿರು ಅಪ್ಪಗೀರಿಗೆ ಸಾಮಾಜಿಕ ಜಾಲತಾಣ ಇಜ್ಜಂಡು ಇಂಚಿತ್ತಿನ ಕ್ಯಾಮರಾದ ಕುಲ್ಲು ಸಂದರ್ಶನ ಮನ್ಪೇರ ಇಜ್ಜಂಡು ಆಂಡ್ಲಿ ಇರ್ನ ಬೇಲೆ ಹಾಕ್ಲಿ ಎಂಚ ಗೊತ್ತಿತ್ತೀನಿ ಭಟ್ರೆ ಈರೊಂದು ಮಿಷಿನ್ ಮಂದಾರ ಬಂದು ಮತ್ತೆ ಹಾಕಿ ಕಲ್ಲು ಕಲ್ಪನೆ ಹಾಕ್ಲಿಗ ಕಾಂಟ್ಯಾಕ್ಟ್ ಅವ ಇಂಚ ಅಂಚಿ ಇಂಚಿ ಬೋಳು ಹೊನ್ನಾರು ಉಂಟ ಪೋತೀರ ಹೊನ್ನಾರು ಒಂದು ಪಾರ್ಟಿ ಬೈದಿಲ್ಲ ಮೂಳು ಪುಳ್ಳೆಗಾಲೆ ಬತ್ತನಾಗ್ಲು ಬೈಯ ಮುಟ್ಲ ಮಿಷನ್ ತೂದು ಕೆಲವು ಹಾಕ್ಲಾಕ್ಲ ಪೈಕಿ ಫಿಟ್ಟರ್ನಾಗ್ಲೆ ಮತ್ತು ಕೊಳತು ಸೋಜಿ ಪಂದು ಹೋಗ್ತೇವೆ ಬುಕ್ಕ ಅವಳಂಚಿ ಬಂದು ಸೂಳಲ್ಲಿ ಸಾಲುದಲ್ಲ ಅದೇ ಅಪ್ಪಗದಿರ್ನ ಮಿಷಿನ್ಗೆ ಆ ಪೊರ್ತುಡು ಆ ಕಾಲಾಡು ಏತು ರೂಪಾಯಿ ಆದಿಪ್ಪು ಬಂಡ ಆ ಮಿಷಿನ್ ಒಂಜಿ ರೆಡಿ ಮನ್ಪೇರೆ ಟಿಲ್ಲರ್ ಮಾತ ಸೇರ್ದು ಕಂಪ್ಲೀಟ್ ರೆಡಿ ಆಗೋಣ ಕಾರಣ ಒಂಜಿ 2 ಲಕ್ಷ ರೂಪಾಯಿ ಮುಟ್ಲ 2 ಲಕ್ಷ ಅತ್ತೆ ಮಿಷಿನ್ ಟಿಲ್ಲರ್ ಅಂತ ಹೇಳಿ ಅವೆಲ್ಲ ಕಾಯಿ ಬರ್ತದೆ ಅಪ್ಪಾಗ ಸಾಲ ಬಂತ ಮಂತದೆ ದಿಂಜ ಸಾಲ ಅಂತ ಆಗ್ತಲ್ಲಿ ಬುಕ್ಕ ಕಂಟಿನ್ಯೂ ಅನ್ಪೇರೆ ಆಗಿ ಹಣ ಪ್ರಯತ್ನ ಮುಡ್ಜಾರು ಪ್ರಯತ್ನ ಪಡ್ತೀವಿ ಅವ ಒಳ್ಳೆಯದು ಪಳ್ಳ ಹಿಂಗೆ ಲಾಭದ ಉದ್ದೇಶ ಇದ್ದಲ್ಲ ಒಂದು ಮೇಲೆ ಅವಳು ಅತಿ ಸಾಧಾರಣ ಒಂಜಿ ಮಲ್ಪೋಡು ಇಲ್ಲದ ಕುಲದಲ್ಲಿ ಪಣೊಂದು ಇಜ್ಜಂಡ ಈಗ ನಿಂಗೆ ಯಾಕೆ ಬೇಕಿದೆ ಅಲ್ಲ ಸುಮ್ಮನೆ ಅದೇ ಮೊದಲಿದೆ ಕಲ್ಲಲ್ಲಿ ಕೈಯಲ್ಲಿ ನಾವು ಕಲ್ಲಿದ್ ಮಾಡುವ ಇಲ್ಲದ ಬೆಲೆ ಅಜ್ಜಿ ಇದು ನೆಲುತ್ತೀವಿ ಈರ್ ನೆತ್ತ ಬಿರ ಹೊಡಿತಾರೆ ಹೊಡುತ್ತೆ ಇರೆಗೆ ದಿನ 24 ಗಂಟೆಲ್ಲ ಒಂದು ಮಿಷಿನ್ ರೆಡಿ ಆಗಿ ಬಂದು ಅವೇ ಮಂಡೇಡು ಒಳ್ಳೆ ಏತ್ ಕಲ್ತದಾರ ಭಟ್ರೆ ಇರು ಆ ಕಾಲಾಡು PUC ಆತಿಲ್ಲ PUC ಅಂಚ ತೂಲೆ ಭಟ್ರೆ ಎಂಕ್ಲೆ ಇತ್ತೆ ಅಂಡ ಗೂಗಲ್ ಉಂಡು ಗೂಗಲ್ಡು ಅತ್ತ ನಾನು ಯೂಟ್ಯೂಬ್ ಇರೆಗೆ ಎಂಗಿನ ಪಾಡ್ನಲ್ಲಿ ಎಂಚ ಮಲ್ಪೊಂಡು ಗೊತ್ತಾಪುಂಡು ನಂಗೆ ಆ ಪೊರ್ತುಡು ದಾಲ ಇಜ್ಜಂಡು ಭಟ್ರೆ ಒಂಜಿ ಅಪಗದ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ TV ಇಪ್ಪುನಾನೆ ಬಾರಿ ಮಲ್ಲ ಒಂಜೊಂಜಿ ಇಲ್ಲಾಡು ಅಂಡ ಆ ಪೊರ್ತುಡ್ಲು ಇರ್ನೇ ಸ್ವಂತ ಬುದ್ಧಿಡು ಆ ಮಿಷಿನ್ ಮಲ್ಪೋಡ ಅಂಡ ಬಾರಿ ಮಲ್ಲ ವಿಷಯ ಭಟ್ರೆ ಎಂಕ ಒಂಜಿ ಮಲ್ಲ ವಿಷಯ ಅಪ್ಪ ತೋಜಿದ್ದಿ ಒಟ್ಟರೆ ಮಲ್ಪೋಳು ಅದೇ ಭಟ್ರೆ ಐದು ಬಕ್ಕ ಮಸ್ತ್ ಜನ ಬತ್ತದಿರ ಮಿಷಿನ್ ಮಾತು 2 ಇಯರ್ ಆ ಪಿರಾಣಕ್ಕೆ ಪಳ್ಳ ಜನ ಅದೆಲ್ಲ ಬುಕ್ಕ 4 ಮಿಷನ್ ಮಲ್ತಿಲ್ಲ ಅದೆಲ್ಲ ಬೈದು ನೀರ್ನ 2 ಇಯರ್ ಅಂದೇನು ಬೈದಳು ಅಪ್ಪಾಗ ಆ ಜನಕ್ಕೆ ಮೋನೆಗೆ ಹಾಕಿಲ್ಲ ಹೊರ ಭಟ್ರೆ ಇಂಚ ಬಂದಿತ್ತೆ ಅಂಡ್ ಅರ್ನೈತ ಸಾಧನೆ ಅಂತ ನಗಾರಿಗೆ ಉತ್ತರ ಅಲ್ವ ತೆಗಿತಾನೆ ಆಕಳಿಗೆ ಯಾರು ಆರು ಎಲ್ಲೇ ಮಲ್ತಿದ್ದ ಸೋಜಿದಾಗತ್ತಿದ್ದೆ ಆಕಳಿಗೆ ಅದೇ ಅಣ್ಣಲ್ಲ ಇರ್ನ ಮನಸ್ಸಿಗೆ ತೃಪ್ತಿ ಉಂಟು ಭಟ್ರೆ ದಿಂಜ ತೃಪ್ತಿ ಅದೇ ಭಟ್ರೆ ಇತ್ತೈರೆಗೆ ಪ್ರತಿ ಒಂಜಿ ಕೊಡಿಡು ಎತ್ತೋ ಲಕ್ಷ ಗಟ್ಲದ ಮಲಮಲ್ಲ ಮಿಷಿನ್ಲ ಉಂಟು ಅಂದು ಒಂದೊಂದು ಇತ್ತ ಅಡಿಲ್ಲ ಸಾರಿ
ಅಂಚಿನ ಉಳ್ಳಿಗೆ ತೂತಿ ಐದು ಬೊಕ್ಕ ತೂಜಾರ ಇತ್ತದ ಮಿಷಿನ್ ತೂತಾರ ವಿಷಯದಲ್ಲಿ ಇದ್ದಿ ತೂತಿ ಅದೇ ಬುಕ್ಕ ಆಯ್ನ ಬುಳ್ದು ಅವೇ ಬಜ್ಜಿ ಕಟ್ಕೊಂಡು ಪುನಃ ಒಂಜಿ ಆಯ್ಕೆ ಬುಳ ಒಂದು ಬ್ಲಾಕೇ ಬಂತ ತಯಾರು ಮಾಡ್ತದೆ ಏಲಕ್ಕ ಮಾಡ್ತದೆ ಅಂಚ ಮಲ್ತೆ ಅವು ಬಜ್ಜಿ ಪುಡಿ ಪುನಃ ಅದೇ അതിനകത്ത് തുയരൊക്കെ ಒಂಜಿ രണ്ട് സൈഡിലാക്കണം ബേജറില്ലേ അപ്പോൾ അതിന് ಬೇತಜಾಲಕ್ಕೆ ಎಲ್ಲ ಕೂಡಲು ಆ ಮಿಷನ್ ಆ ಜನ ಪೈಸೆ ಎಲ್ಲ ಕೊಡದೆ ಕೊಳ್ಳೋದು ಆ ಜನ ದಾಯ್ತ ಮಾಡ್ತು ಗೊತ್ತುಜಿ ಬಟ್ರೆ ಅಪ್ಪಗ ಒಂಜಿ ಕಲ್ಲಿಗೆ ಏತಿತ್ತೇನೆ ಬಟ್ರೆ ಇರು ಸುರುಕು ಬೇಲೆ ಶುರು ಮಾಡ್ಕೊಂಡಾಗ ಇತ್ತಾಂಡ ಒಂಜಿ ಕಲ್ಲಿಗೆ 25 ರೂಪಾಯಿ ಉಂಡು ಅಪ್ಪ ಒಂಜಿ ಕಲ್ಲು 15 ರೂಪಾಯಿ ದನ ಇತ್ತಿಲ್ಲ 14 ರೂಪಾಯಿ ಆಯ್ತು ಅದೇ ಅതൊക്കെ ದಿಂಜ ಏದು ಜವ 25 ತಗೊಳ್ಳ ಒಳ್ಳೆ ಇತ್ತ ಕಲ್ಲು ಬೋಳೆ ತಿಕ್ಕುಳ್ಳು ಇತ್ತ ಗೌರ್ಮೆಂಟ್ಲ ಇದು ಬ್ಯಾಲ್ ಮಂತ ಅವಳು ಮಂತದು ಕಲ್ಲು ಕಳಪೆ ಜಾಗ ಇದ್ದೆ ಅದು ಇತ್ತ ಮೋಂತ ದಿಕ್ಕುള്ള ಕಲ್ಲು ಕಳಪೆ ಅದು ಕಲ್ಲು ಕಳಪೆ ಸಮಯ ಜಾಗ ಇದ್ದಲ್ಲಿ ಈಗ ಗೌರ್ಮೆಂಟ್ಲ ಐತೆ ಅವಳು ಕಲ್ಲು ಕಳಪೆ ಒಳ್ಳೆಯದು ಇದು ಮಾಡ್ತಂದಳು ಇರೊಂದು 8 ವರ್ಷ ಈ ಫೀಲ್ಡ್ ಹಿಡಿತಾರೆ ಬಟ್ರೆ ಕಲ್ಲದ ಬುಕ್ ಒಂಜಿ 4 ವರ್ಷ 5 ವರ್ಷ ಇತ್ತು 4 ವರ್ಷ ಬುಕ್ ಆಯ್ತು ಬುಡಿ ಪಣ ಮಿಷಿನ್ ಆಯ್ ಬೊಕ್ಕ ಅಂದು ಬುಕ್ ಹಾಕಿ ದುಡ್ಡು ಸುಮಾರು ಜನ 15 ಸಾವಿರ ಒಂಜಿ 4 ಲಕ್ಷ ರೂಪಾಯಿ ದುಡ್ಡು 15 ಕಲ್ಲು ಕೊನ ಪೇರು ಕಾಸು ಕೊರ್ಪು ಎಲ್ಲ ಕಲ್ಲು ಸರಾಗಿ ಕೊಳ್ಳುತ್ತೇನೆ ಕುಮಾರ್ ಪದಾರ ಆರು ಆದ ಸುದ್ದಿ ಬರ್ತೀವಿ ಇಂಚಿಂಚ ಸುಲಭ ಕಲ್ಲು ತಿಕ್ಕಲು ಮಾತೆಲ್ಲ ಇಲ್ಲಿಗೆ ಲಾಡಿ ಬಲೆ ಸುಳಲು ಆಕ್ಳಿಗೆ ಫುಲ್ಫಿಲ್ ಮಾಡಿದ್ರೆ ಹೆಂಗೆ ಕಾಯ್ಜಿ ಆಜಿ ಒಳ್ಳೆ ಹೆಂಗೆ ಈ ಇಂಬಿಕ್ಲೆ ಮಜೂರಿ ಒಳ್ಳೆ ಎಲ್ಲ ಈ ಮಿಷನ್ ಆಲ್ಟ್ರೇಷನ್ ಸರಿ ನೋಡಿಪೆಲ್ಲ ಹಿಂಗೆ ದುಡ್ಡು ಯಾರಿಂದ ಗೊತ್ತಿಲ್ಲ ಮೂಳು ಇಲ್ಲಾಳು ಬಳೆಯಕ್ಕೆ ದೆಪ್ಪೆಲ್ಲ ಅಪ್ಪಾಗ ಇಂಕ್ಲೆ ಇಲ್ಲ ಪೈಸೆ ಇದ್ದಿ ಯಾನ ಪಿತಾಯಿಲು ಸಾಲ ನೋಡ್ಪೆ ಸುಳಲು ಪಿತಾಯಿಲು ಸಾಲ ನೋಡ್ಪಳಗ ಈತ ಮಾತ್ರ ಮನಪೋಲೆ ಅದಕ್ಕೆ ಸಾಲದಾಯಿ ಒಳ್ಳೆ ಉಂಟಲ್ಲ ನೀಕು ಕೋಮಳ ಜನ ಸಾಲ ಇರ್ಕೊಳ್ಬೇಕು ಅಂಚಿನ ಪಾತ್ರ ಬೈದಲ್ಲಿ 5 ಮಾಸ ಸಾಧಿತು ಸೋಜಿ ಪದ ಎಲ್ಲ ಮುಟ್ಲ ಸಂಬಂಧ ಬರ್ತೇವೆ ಕೋಮಳ ಜನ ಸಾಲ ಇರ್ಬೇಕು ಇತ್ತ ಕೋಮಳ ಹೆಸರು ಉಳಿಲ್ಲ ನಾನು ತೊಂದರೆ ಪೊರ್ತುಡು ಎತ್ತೇ ಇರೇ ಒಂಜಿ ತಮಾಷೆ ಮಂದಿನಕ್ಲು ಇತ್ತೇರಿ ಅತ್ತನ್ನ ಚಲ್ಲು ಮಂದಿನಕ್ಲು ಇತ್ತೇರಿ ಅಂಡ ಇರ್ನ ಆ ಸಾಧನೆಯನ್ನು ತೂನಾಗ ಆಕ್ಲಿಗೆ ಬಾಯಿ ಮುಚ್ಚಲಕ್ಕ ಮಂದಾರಿ ಮಾಡ್ತೇವೆ ಅಂತ ದ್ವೇಷ ಇದ್ದೇವೆ ಅದೇ ಇರ್ನ ಬಾರಿ ಮಲ್ಲ ಮನಸ್ಸು ಬಟ್ರೆ ಒಂಜಿ ಕಾಲಡ್ ಕೈಟಿದೆತ್ತೊಂದಿತ್ತಿನ ಆ ಕಾಲಡ್ಲ ಇತ್ತಿದ ಆಧುನಿಕ ಕಾಲಘಟ್ಟಡ್ಲ ಅಜ್ಜ ಗಜಾಂತರ ವ್ಯತ್ಯಾಸ ಉಂಡು ಬಟ್ರೆ ಆಂಡ ಈರು ಆನಿದೆ ತೊನ್ನಂಚಿತ್ತಿನ ಒಂಜಿ ಛಲದಾದೊಂಡು ಆಯ್ತು ಒಟ್ಟಿಗೆ ಪರಿಶ್ರಮದಾದೊಂಡು ಆಯ್ಕಿತ್ತೆ ಪ್ರತಿ ಒಂಜಿ ಕೋಟಿ ನಾವು ಮಿಷಿನ್ ತಗೊಂಡು ಪೈಗೆ ಉತ್ತರ ತಿಕ್ಕಿದನು ಬರ ತಪ್ಪ ಒಂದು ಯಾವನಾಗ ಪ್ರತಿ ನಮ್ಮ ಮಿಷಿನ್ ತಗೊಂಡುಪ್ಪ ಆ ಪ್ರತಿ ಮಿಷಿನ್ ಇನಿ ಪ್ರತಿ ಗಣಿಗಾರಿಕೆ ಉಂಡು ಬಂದಿತ್ತು ನಂಡ ಐಕ್ ಸುರೂಟು ಮಂದಿನ ಮಿಷಿನ್ ಅವು ಕೊಣಜೆ ಕಾಟು ಕೊಡಿದ ಶ್ರೀಯುತ ರಾಮ ಭಟ್ರೇನ ಮಿಷಿನ್ ಐಕ್ ಪ್ರೇರೇಪಣೆ ಬಂಡ ತಪ್ಪ ಬಂದು ಖಂಡಿತ ಬಟ್ ಹಿಡ್ದು ಬೊಕ್ಕ ಇರೆಗ್ ಈ ವಿಷಯ ಮತ್ತೆ ತಿಕ್ಕದಾಯ ಬೊಕ್ಕ ಎಲ್ಲ ಇರೇನು ಗುರುತಿಸಿದ್ದಾರೆ ಬತ್ತೆ ಬಟ್ರೆ ಇರು ಇಂಚಿನ ಒಂಜಿ ಬೇಲೆ ಮಂದಾರು ಬಂದು ಆ ಪ್ರಶ್ನೆ ಇದ್ದಿ ಮಾತೆಲ್ಲ ಕಾಲುಗಳ್ತೇಳಿ ಕೊಂಡೇಲಿ ಹೆಂಗೆ ತಿನ್ನೋದು ಪತ್ತಾಯಲು ಏಳ್ದ ಆಕ್ಳಕ್ಕಳ ಜಮ್ಮನ ఆయన ఏళ్ళ గుల్పులా మళ్ళీ వెళ్ళింది అదే ತೆದುಲೆ ಎಂಕುಲು ಅಮ್ಮ ಈ ಮಹಾಲಿಂಗ ನಾಯ್ಕೇರು ನಮ್ಮ ಖಾಲಿ ಕೊಟ್ಟು ಪಿಕ್ಕಸ್ ಬಟ್ಟಿ ಬತ್ತೊಂದು ಗುವೇಲ್ ತೋಡಿಯರು ಸುರಂಗ ತೋಡಿಯರು ಅವರಿಗೆ ಪದ್ಮಶ್ರೀ ಚಿತ್ರ ಪ್ರಶಸ್ತಿ ತಿಕ್ಕೊಂಡು ಅಂಚಿತ್ರ ಮಲ್ಲ ಸಾಧಕರಿಗೆ ಪ್ರಶಸ್ತಿ ತಿಕ್ಕೊಂಡು ಹೋಗುಂಡು ಬಟ್ರೆ ಅಂಡ ಇರ್ನ ಕಾಲಘಟ್ಟಡ್ಲ ಅವಾಗ ಸೋಷಿಯಲ್ ಮೀಡಿಯಾ ಬಾರಿ ಮಲ್ಲ ಮಟ್ಟಡ್ ಇತ್ತುದುಂಡ ಇರೆಗ್ಲು ಒಂಜಿ ಅಂಚಿತ್ತಿನ ಪ್ರಶಸ್ತಿ ತಿಕ್ಕುದು ಪನ್ಪಿನ ಅಂಚಿತ್ತಿನ ಅಭಿಪ್ರಾಯ ಎಂಕಲ್ನ ಎಂಕೈತೆ ಆಸೆ ಇದ್ದಿ
ಆಸೆ ಇಜ್ಜಿನಲ್ಲ ಭಟ್ರೆ ಆ ಸಾಧನೆದಾದನು ತೂಲೆ ಎಂಕಲ್ ಕನ್ನದಿಕ್ಕೆ ಗಿತ್ತ ಎಂಕುಲು ಎನ್ನೆರಳ ಸಾಧ್ಯ ಇಜ್ಜಿ ಭಟ್ರೆ ಸಾರತ್ತೋರ್ ಮುಣತ್ತು ಎಲ್ಪತ್ತಾಜಿ ಬನ್ನ ಎಂಕುಲು ಪುಟ್ಟಿದ್ದೀನಿ ಇಜ್ಜ ಆ ಪೊರ್ತುಡು ಆಂಡ ಆ ಪೊರ್ತುಡೆ ಈತ್ ಮಲ್ಲ ಒಂಜಿ ಇರ್ ಬೇಲೆ ಮಲ್ದಾರ್ ಬಂದ ಆಂಡ ಇಕ್ ದಾಲ ಪಂಡ್ರೆ ಇಜ್ಜಿ ಭಟ್ರೆ ಎಂಕ್ಲೆ ಬಾಯ್ ಹಿಡ್ತು ಸೊರ ಇಜ್ಜಿ ಎಂಕ್ಲೆ ಏತು ಖುಷಿಟುಲ್ಲಾರ ಭಟ್ರೆ ಇರಿ ಈ ಪ್ರಯಾಣಿತ್ತೆ ಒಂಜಿ ಬಗೆಯುಳ್ಳೆ ಅದೇ ಭಟ್ರೆ ಆಯ್ತಾ ಮಿತ್ತು ಬಜ್ಜಿ ಪೊಲ್ಟಿ ಮಾಡ್ಬಿಡ ಹಳ್ಳಕ್ಕ ಪೊಲ್ಟಿ ಎತ್ತು ಕಷ್ಟ ಮಾಡ್ಬಿಡ ಬೀಳೋ ಹೊಳ್ಳಕ ಒಂಜಿ ಮಿಷನ್ ತಯಾರು ಅಂತುತ್ತೆ ಒಂಜಿ ಹೆಚ್ಚಿದ ಮಿಷನ್ ನೋಡ್ತು ಬಜ್ಜಿ ಕಟ್ಟು ಮಿಷನ್ ಶುರು ಅಂತುತ್ತೆ ಇನ್ನು ತುಯ್ಯಲ ಅಂಜ ನಮ್ಮ ಪತ್ತಿ ಬೆಳೆದಾಕ್ಲು ಮೊದಲು ಬರ್ತಿತ್ತೇವೆ ಅವು ಇಟ್ಟು ಬಂದೀನಿ ಭಟ್ರೆ ಬಜ್ಜಿ ದ ಮಿಷಿನ್ ಅವು ಅವೇ ಒಂದು ಎಚ್ ಪಿದ ಒಂದು ಎಚ್ ಪಿದ ಪಂಪ್ ಐಕೆ ಬೆಲ್ಟ್ ಬರೋದು ಈ ನಮ್ಮ ಗೋಧಿ ಪುಡಿ ಮತ್ತು ಮುಳುಪುಳ ನೆಲ ಐಕೆ ಪ್ರತ್ಯೇಕ ಒಂದು ಅಂಚಿನ ಪುಡಿ ಮುಳುಪುಳ ಐಕೆ ಬಜ್ಜಿ ಪಾಡಿನ ಅವು ತಿರ್ತು ಮೂರು ಅವಳು ನಡುಬಿಟ್ಟು ಒಂದು ಬ್ಲೇಡ್ ತಿರುಗುನೆ ಅವು ಕಷ್ಟ ಇದಕ್ಕೆ ತಿರ್ತು ಅಂಚ ಈ ಮಾಗೋ ಟ್ಯಾಕ್ಸಿ ಹಾಕ್ಲಿಕ್ಕೆ ಎಲ್ಲ ಪಂಡದು ಐಕ್ ಬಾಳೆ ಒಂದು ಬ್ಲಾಕ್ ಮಾಡ್ತದೆ ಅಂತ ಕಟ್ಕೊಂಡು ಮಿಷನ್ ಮಾಡ್ತಿತ್ತೆ ಐಕ್ ಐನ ಮಲ್ಪೇರೆ ಅಂಕ ಆಯ್ಗಿ ಕಂಟಿನ್ಯೂ ಮಲ್ಪೇರೆ ಅಂತ ಒಂದು ತಯಾರು ಮಾಡ್ತಿತ್ತೆ ನಿಮ್ಮ ಮೂಳಿತ್ತಿನ ಮಿಷನ್ ಬುಕ್ಕ ಬೈತೆ ಜನ ಎಲ್ಲ ಕೊಳ್ಳೆ ಅವೆಲ್ಲ ಭಾವನ ಮೂಲಕ ಆಕಳು ಬುಕ್ಕ ಭಾವನೆಲ್ಲ ಪೈಸೆ ಕೊಡ್ತಿದ್ದೀವಿ ಕೈಟ್ ಒಂಜಿ 10-40 ರೂಪಾಯಿ ಖರ್ಚಾಗ್ತದೆ ನೀವು ಮಾತೆಲ್ಲ ಭಟ್ರಿಗೆ ಭಟ್ರನ ಲಾಭ ಒಂದು ಭಟ್ರಿಗೆ ಬರೋ 10 ಏನಗಳು ಜಾಸ್ತಿ ಇಪ್ಪು ಅವು ಸಾಧಾರಣ 90% 10 ಏನಗಳು ಅದೇ ಭಟ್ರೆ ಶುರು ರೂಪಾಯಿದಂಗೆ ಆಯ್ಜಿ ಬಾಳು ಬುಕ್ಕ ಬುಳ್ಳಿ ಬುಕ್ಕ ಕೃಷಿನೇ ಮಾಡ್ತೊಂದು ಮತ್ತೆ ಅದೇ ಭಟ್ರೆ ಇತ್ತೆ ಕೃಷಿ ಬಂತ ಅಂದ್ರಲ್ಲ ಹೌದು ಎಲ್ಲ ಮಾಡ್ತೇವೆ ನೆಮ್ಮದಿಲ್ಲ ಇತ್ತೇತು ವರ್ಷ ಭಟ್ರೆ ಇವರಿಗೆ ಅವೇ 78 ಕರೆಂಟ್ 78 ಕರೆಂಡತೆ ಭಟ್ರೆ ಕೈಟ್ ಕಲ್ಲದೆತ್ತೋ ಇತ್ತರ ಹಿಡಿದು ಬುಕ್ಕ ಮಿಷಿನ್ ಮಲ್ಪೋಡು ಬಂದ್ಸಿತ್ತನ ಆ ಯೋಚನೆ ಬಿಟ್ರನಾಗ ಸುರೂತ ಪ್ರಾರಂಭ ಗಟ್ಟರ್ದು ಕಡೆ ಮುಟ್ಟ ಒಂಜಿ ಪ್ರೊಸೀಜರ್ ಎಂಚ ಪೋಂಡು ಭಟ್ರೆ ಅವೇ ತಿರ್ಲನ್ನು ಇಂದು ಕಂಡನು ಒಕ್ಕುನ ಆಯ್ತು ಕೂಲಿದ ಉಂಡತ್ತ ಅವು ಆ ಶಾಪ್ಟಲ್ಲಿ ಕಲ್ಲು ಎಂದು ಅಂಚ ತಿರುಗೊಂಡನಾಗ ಇಂದಕ್ಕೆ ಕಲ್ಲುಗಳನ್ನೆಲ್ಲ ಕಟ್ಟು ಮಾಡ್ಬೇಕಾತ್ನ ಒಂಜಿ ಚಕ್ರದಿಂದ ದಾಯ ಕಡಿಪೆದಲ್ಲಿ ಎಂದು ಇಂಕ ಒಂಜಿ ಆಲೋಚನೆ ಅಂಚ ಶುರು ಮಾಡ್ತದೆ ಕಲ್ಲು ನಮ್ಮ ಮಣ್ಣಿನ ಒಕ್ಕುದು ಪಾಡಿನ ಒಂಜಿ ಕೂಲಿ ಉಂಡೊಂದಲ್ಲ ಅಂದ ಕನ್ನಡದ ಪುನಃ ತಗೊಂಡುಪ್ಪ ಅಂದು ಕಲ್ಲು ಅಂಚನೆ ಇನ್ನೊಂದು ಪೇರೆ ದಾಯ ಬಲ್ಲಿ ಎಂದು ಅಂಚ ಆಲೋಚನೆ ಮಾಡ್ತದೆ ಕಲ್ಲು ಕಲ್ಪಲೆಕ್ಕ ಯೋಜನೆ ಮಾಡ್ತದೆ ಅದಕ್ಕೆ ಬೋಳಪ್ಪನ ಈ ಕೊಕ್ಕೆಯನ್ನು ತೆಪ್ಪನೆ ಅವಳೇ ಕಲ್ಪದ ಚಕ್ರ ಅನ್ನುವಂಥದ್ದು ಕರ್ಬದ ರಡ್ಡು ಆಮೇಲೆ ಮಾಡಿ ಚಕ್ರ ಇದ್ದಿ ಒಂಜೆ ಆಮೇಲೆ ಒಳ್ಳೆ ರೋಡಿ ಯಾರು ನಾವು ಒಳ್ಳೆ ಒಂಜೆ ಆ ರಡ್ಡು ಕೊಕ್ಕೆಯನ್ನು ತೆತ್ತದು ಸೈಡಲ್ಲಿ ಒಂಜಿ ಚಕ್ರದಿಂದ ದಾಯ ಕಳಪ ಅಂದು ನೋಡ್ಕೊಂಡು ಒಂಜಿ ಯೋಜನೆ ಬರ್ತದೆ ನನಗೆ ಅದರ ಎಲ್ಲಿಯ ಚಕ್ರ ಶುರು ಮಾಡ್ತದೆ ಅವು ಆಯ್ದು ನಾನು ಕಲ್ಲು ದಪ್ಪಗು ಮಲ್ಪೊಳಿ ಅಂಚ ಮಲ್ಲ ಚಕ್ರ ಶುರು ಮಾಡ್ತದೆ ಅವು ಒಂತೆ ಅವು ಸಹ ಒಂಥ ಸಕ್ಸಸ್ ಅಲ್ಲ ಬುಕ್ಕ ಅವು ಹಿಡಿದು ಕೆಲವು ಪ್ರಾಬ್ಲಮ್ ಅವಳು ಮುಳು ಬರೆಯ ಸುಳ್ಳು ಚಕ್ರ ಮಲ್ಲ ಅಂತೆ ಅಂಚ ಮಲ್ಲ ಈ ಮಿಷನ್ ಮಲ್ಪುಣ ಅವೇ ಸ್ವೀಟ್ಲಿ ಈ ಚಕ್ರ ತಿರ್ಗಂದು ಅದಕ್ಕೆ ಅಯ್ಯ ಸ್ಲೋ ಮಲ್ಪಲೆಕ್ಕ ನಡುಟು ಅದಕ್ಕೆ ಕಡ್ಡಿ ಚಕ್ರ ಅಂತ ಉಂಟು ನಡುಟು ಒಂದು ಚಕ್ರದ ಇದು ಅದಕ್ಕೆ ನಮ್ಮ ಸೈಕಲ್ನ ಚೈನ್ ಪಳ್ಳಿ ಇಂದು ತಿರುಗಲೆಕ್ಕ ಚೈನಲ್ಲಿ ಬುಕ್ ಒಂದು ಚಕ್ರ ಪಳ್ಳಿಂದಕ್ಕೆ ಮೂಜಿ ಚಕ್ರ ಬೋಡಾಪುಡು ಅಷ್ಟು ತಿರ್ಲಲ್ಲು ಮೂಜಿ ಚಕ್ರ ನಿದ್ದೆ ದೊಡ್ಡ ಚಕ್ರ ಬುಕ್ಕೊಂದು ಒಕ್ಕುಲು ಒಂಜಿ ಎಂದು ನಂಗೆ ಅವು ಪೋಯಿನ ಒಂಜಿ ಎಲ್ಲ ಅಂದಾಜು ಮಾಡ್ತಾರೆ ಕಡ್ಡಿ ಚಕ್ರ ಒಂಜಿ ಬೇತೆ ಅವೇ ಶಾಪ್ಡು ಇದು ಮಾಡ್ತದೆ ಈ ಕಡ್ಡಿ ಚಕ್ರಗೂ ಅವು ತಿಕ್ಕು ಲೆಕ್ಕ ಓಕೆ ಅಂಚ ಇಂದು ತಿರುಗು ಲೆಕ್ಕ ಮಾಡ್ತದೆ ಅವು ನಿಧಾನ ಹೋಗೋಣಾಗ
ಇಂದು ಚೈನಿಂದ ಈ ಚೈನು ಇಲ್ಲಿ ಒಂದು ಚಕ್ರ ತಿರುಗಲೆಕ್ಕ ಅಂಚೆ ಬಂತು ಅವು ಇಂಚೆ ನಾವು ಸಾಧಾರಣ ಇದೆಲ್ಲ ಅಂದಾಜೆ ಪುನಃ ಅಂಚ ಮಲ್ಲೆ ಬರ್ತದೆ ಅದೇ ಅಪ್ಪ ಸುರುಕು ಕಲ್ಲು ಪೊಡಿ ಒಂದಿತ್ತು ಪಂಡರಿ ಸುರುಕು ನಮ್ಮ ಪೊಡಿ ಒಂದಿದ್ದೀನಿ ಚಕ್ರಗೂ ಡ್ಯಾಮೇಜ್ ಹೊತ್ತು ಅಂತಿಲ್ಲ ಮತ್ತೆ ಅಂದ್ರೆ ಕಲ್ಲುದನೇ ಪೊಡಿ ಒಂದಿದ್ದೆ ಚಕ್ರಗೂ ಡ್ಯಾಮೇಜ್ ಬರ್ಪುಣೆ ಬುಕ್ಕ ಕಲ್ಲು ದಪ್ಪ ಕಡಿಮೆ ಆಪುಣೆ ಹಾಂ ಅವು ತಿರ್ಗಿ ನಮ್ಮ ಎಲ್ಲೇ ಚಕ್ರ ಯಾರಿಜಿ ಕಲ್ಲದ ಗುಂಡಿ ಉಳ್ಳದ ಒಂದು ಚಕ್ರ ಅಂದ್ರೆ ಕಲ್ಲು ದಪ್ಪ ಬರಲತ್ತ ಚಕ್ರ ಎಲ್ಲ ಮಲ್ಲ ಒಪ್ಪೋಡು ನಂಗೆ ಅಂದು ಅಂಚ ಆಯ್ತದ ಇನ್ನೂ ಮಲ್ಲೆ ಬರ್ತದೆ ಆಯ್ತ ಚಕ್ರ ಮಲ್ಲೆ ಅನ್ನಾಗ ಅವಳು ಈ ನಮ್ಮ ಈಚ ಐನು ತಿರ್ಗ ಎಂಜಿನ್ಗೆ ಹಿಂದಕ್ಕಿಲ್ಲ ಈ ಚಕ್ರವೆಲ್ಲ ಇತ್ತಿಲ್ಲ ಕನೆಕ್ಷನ್ ಇದು ಚಕ್ರ ತಿರುಗುತ್ತ ಅದನ್ನು ಈ ಚೈನ್ ಆ ಹಿಂದಕ್ಕೆ ಎಂಜಿನ್ ಹಿಂದಕ್ಕೆ ಈ ಚಕ್ರದ ಕನೆಕ್ಷನ್ ಅವು ತಿರುಗುಲ ಕಡಿಮೆ ಆಡುತ್ತ ಅವು ಎಷ್ಟು ತಿರುಗಿಯಲು ಸಾಧ್ಯ ಇದ್ದಿ ಆ ಥರ ಆ ಚೈನ್ದ ಕೂಲಿ ಹೋಗ್ಬಳೆ ಕೂಲಿ ಪೋಲ್ನ ಮೂಳು ಕೂಲಿ ಪಡ್ಲಕ್ಲಿಲ್ಲ ಜವಾಡೆಗೆ ಪೋಲು ಆನಿ ಬೇಲೆ ಸ್ಟಾಪು ಆನಿ ಬೇರೆ ಸ್ಟಾಪು ಅದನ್ನು ಈ ಕಲ್ಲುಗಳು ಪುನಃ ನೆಲ್ಪುಳೆ ಎಂಕ್ಲೆಲ್ಲ ಉಳುಪುದೆ ಪೋಲು ಅಕ್ಲೆ ಸಂಬಳ ಕೊರೋಡಿ ಬಯ್ಯ ಮುಟ್ಟದಲ್ಲ ಒಂದು ಅದು ಆಕಳು ಕಲ್ಲುಗಳ ಲೆಕ್ಕೊಡು ಆಕಳೆ ಕೊಲ್ಲೋಡೆ ಆಕಳೆ ನೆಲ್ಪುಳೆ ಹಿಂಬೇಕ್ಲು ಎಂಕ್ಲೆ ಉಳುಪುದೆ ಪುಳೆ ಅದೇ ಎಲ್ಲ ಪೈಸೆ ಹಾಕ್ಲಿಕ್ಕೆ ಸಂಬಳ ಕೊಡಲಿ ಕಡಿಮೆ ಪುಳೆ ಬುಕ್ಕದೆಲ್ಲ ಪುಳೆ ಕೆಲಸತ್ತಿ ತಪ್ಪವನ ಸಂದರ್ಭ ಬೈದಿನಿ ಅಂಕು ಕರೆಕ್ಟಿಗೆ ಪೈಸೆ ಇದ್ದಿಲ್ಲ ನಾನು ಪುಳೆ ಮತ್ತೆ ಆಕಳು ನೆಲ್ಪುಳೆ ಬುಕ್ಕ ಅಡಿಕೆ ಕೈ ತಿತ್ತ ಮುಂಗಿಲ್ ಸಹಿತ ಹಣವು ಲೆಕ್ಕ ದಿವಾಳ ಎಲ್ಲ ಮಾವಿನ ಸಂದರ್ಭ ಮುಟ್ಟಲು ಮಾರಿ ಆ ಥರ ಎಲ್ಲ ಗಾಡಿ ರೆಡಿ ಆಗ್ತದೆ ಹಾಂ ಟಿಲ್ಲರ್ ಎರಡು ಉಂಗಿಲು ಮರದೆ ಅದೇ ಪರ್ಪುರ ವಿಷಯ ಅಯ್ಯೋ ಪೊರ್ತು ಅಂಚೆತ್ತೇನೆ ಬಟ್ರಿ ಒಂದೊಂದು ಬೇರೆ ಪೈಸೆ ಇದ್ದೆ ಎಲ್ಲ ಸಾಲ ಕೊರೆ ಸಾಲಕ್ಕೇನಿಲ್ಲ ಇಲ್ಲ ಮುಟ್ಟ ಸಂಬಂಧ ಪಲ್ಲೆ ಅಂಚ ಅದೇ ಅವನು ಇರ್ನ ಪೊರ್ಲದು ಒಂದಿತ್ತೇರು ಮಾತೇರ್ಲ ಇಂಜಿನ ಮಲ್ಪೆ ನಾನು ಒಂದು ಸಾಧನೆ ಕೋಡಿ ಎತ್ತುವ ಬಂದು ಮಸ್ತನ ಕಾತು ಇತ್ತೇರಿ ಆಂಡ ಆ ಏರ್ ಮಾತ ಕಾತೊಂದಿತ್ತೀರತ್ತ ನಾನು ಏರ್ ಮಾತೀರೇನು ಮುಂಜೆ ಅದು ಚಲ್ಲ ಬಂದು ತೊಗೊಂದಿತ್ತೇರ್ತಲ್ಲ ಅಕ್ಲೆಗೀರಿ ಬರೀ ಮಲ್ಲ ಮಟ್ಟ ಉತ್ತರ ಅದಕ್ಕೆ ಕೊಡ್ತಾರಿ ಬಟ್ರೆ ಓದಿತ್ತಿರ್ತಿ ಈಗ ಅದೇ ಭಟ್ರಡ ಪಾಚರ್ಗ ಬಂದಾಗ ಭಟ್ರನ ಇಲ್ಲು ತೂನೇ ಬಾರಿ ಖುಷಿ ಆಂಡ್ ದೇವನ ಇತ್ತದ ಕಾಲಾಡಿ ಬರೀ ಮಲ್ಲ ಮಟ್ಟದ ನಂಗೆ ಕಟ್ಟಡ ಮಾತ ತಗೊಂಡು ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಅತ್ತನ್ನ ಸ್ಲ್ಯಾಪದಿಲ್ಲ ಮಾತ ಆಂಡ್ ಈ ಒಂಜಿ ಇಲ್ಲು ನಲ್ಲ ಬಾರಿ ಪೊರ್ಲು ಭಟ್ರೆ ಆ ಕಾಲದ ಬಲೆ ಭಟ್ರೆ ಬರ ಇಲ್ಲಾಗ್ಲ ಬೋದುವರ್ಕ ನಾವು ಭಟ್ರೆ ಈ ಇಲ್ಲ ಕೊಂಚ ಏತ್ತು ವರ್ಷ ಆದಿಪ್ಪು ಭಟ್ರೆ ಇರ್ನ ಒಂಜಿ ಅಂದಾಜಿದ ಪ್ರಕಾರ 66ನೇ ಸೈಡ್ ಕೊನಾಜಿಡ್ದು ಪಾಲು ದೆತ್ತೊಂದು ಇಡೇ ಬಂತು 66ನೇ ಸೈಡ್ 1964 ಇಸ್ವಿ 66 ಅತೆ ಹಾಂ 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 1966 ಪೂರ ಗೋಡೆ ಪೂರ ಮಣ್ಣದ ನಿಟ್ಟು ಸಿಮೆಂಟದ ಅಂದಿದ್ದಿ ಗೋಡೆ ಪೂರ ಮಣ್ಣದ ಬುಕ್ಕ ಮುಚ್ಚಿಗೆ ಮಂತ ಪೆಳತ ಮರತ ಬಲಾಯಿ ಅತೆ ಮಾಂತ ಮುಚ್ಚಿಗೆ ಸ್ಲ್ಯಾಬ್ ಒಂದಿದ್ದಿ ಹಾಂ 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 ಸಿಮೆಂಟದ ಉಪಯೋಗ ಕಡಿಮೆ ನೆಲ ಸಾರಳೆ ಮಾತ್ರ ಸಿಮೆಂಟ್ ಬೊಕ್ಕ ಗೋಡೆ ಪೂರ ಮಣ್ಣದ ಮಣ್ಣದ ಪೂರ ಪಳ್ಳೆ ಆನೆ ಪಳ್ಳೆ ಕೆಲಸ ಹಾಕಲೊಟ್ಟಿಗೆ ಇನ್ನೇನು ಪೊಳಿತದ್ದು ಮತ್ತು ಹೆಂಗೆ ಆಯ್ತ ಗೋಡೆದ ಪೂರ ಒಂದು ಗೊತ್ತು ಪೊಳಿತದ್ದು ಅಂತ ಮಾಡ್ತದೆ ಆನೆ ನಮ್ಮ ಊರದ ಜನ ಮೂಲ ಅಬ್ಬು ಶೆಟ್ಟಿ ಎಂದು ಗೋಲ್ಮೂಡೂರು ಓಕೆ ಶೆಟ್ಟಿಗಾರ ಅಬ್ಬು ಶೆಟ್ಟಿ ಆ ಜನ ಇತ್ತ ತೀರ್ದು ತೋರಿದ್ದು ಆ ಜನ ಎಲ್ಲ ಮಣ್ಣು ಪೂರ ಹೇಳಿದ್ರು ಮಾಡ್ತಾರೆ ಅಲ್ತ ಪಾಲ್ದೆತ್ತು ವ್ಯಕ್ತಿ ಬುಕ್ಕ ಇಂಪ್ಲಿ ಮಾಡ್ತಾರೆ ಗೋಡೆ ಹೆಂಗೆ ಗೋಡೆ ಅದೆಲ್ಲ ಸರಿಬಿಡು ಅತ್ತೆ ಭಟ್ರೆ ಭಟ್ರೆ ಇರ್ನ ಈ ಒಂದು ಗಡಿಯಾರ ಭಾರಿ ವಿಶೇಷ ಉಂಡು ಭಟ್ರೆ ಇಂಚಿತ್ತಿನ ಗಡಿಯಾರ ಹೆಂಗ್ಲ ಐತ ತುಯ್ಯಾರ ತಿಕ್ಕುಜಿ ನಂಗೆ ಗೋಲ್ಲ ಪರಲ್ಲ ಮನೆದ ಒಲ್ಪ ಕಂದಿನಿ ಭಟ್ರು ಇದು ನಾಯಕ್ಸು
ಅಪ್ಪ ನಾಯಕಂದು ವಾಚ್ ನಿಂತಿಲ್ಲ ಅರ್ಥಕೊಳ್ಳೋದ್ರೆ ಅದೇ ಹಾಕೋಲ್ಲ ಗಡಿಯಲ್ಲ ಆಯ್ಕಿದ ಕೀ ಕೊರ್ಪಿನ ಹತ್ತು ಕೀ ಕೊಡ್ತು ವಾರ ಕೀ ಕೊಡ್ತು ಬ್ಯಾಟ್ರಿ ಹತ್ತ ಇದ್ದಿದ್ದು ಬ್ಯಾಟ್ರಿ ವಾರ ಕೀ ಕೊಡು ಹಾಂ ತತ್ತಲ್ಲ ಬುಕ್ಕ ಒಂಜಿ ದಿನ ಎಚ್ಚರಲ್ಲ ಕೊಡು ಓಕೆ ಉಂಟು ಕೀ ವಾರ ಕೊಡು ಅದೇ ಹಾಂ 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 ಅಲ್ಲಿ ಬೊಟ್ಟ ಉಳ್ಳವಳು ಅಂದು ಐಕ್ ಪಾಲನ ಒಂಜಿ ಇಂದುಳ್ಳು ಹಾಂ ಐಕ್ ಪಾಲನ ತಿರ್ಗಲ್ಲ ಐತೆ ಮುಟ್ಟಲ್ಲ ಒಂದು ಕೈ ಕೊಡ್ತು ಜೀರೆ ಕೈ ಹೊತ್ತೆ ಕೊಡ್ತುಂಡು ಅಂಚ ಆಯ್ತು ಎಲ್ಲ ಬಾವೆ 5 ಮಂತ್ ರಿಪೇರಿ ರಿಪೇರಿ ಆಗುತ್ತೆ ಅದೇ ದೇವರನ್ನ ಕೊಂಡದಲ್ಲ ಪನ್ನೊಂದು ಬೋಲೆ ಬಿಟ್ರೆ ಅವೇ ದೇವರ ಕೋಣೆ ಒಂಜಿ ಮಂಟಪ ಒಂಜಿಂದು ಅಂಕ್ಲೆ ಒಂದು ಅವೇ ದೇವರ ಮೂರ್ತಿ ಅವು ಇಲ್ಲೇ ಮೂರ್ತಿ ಹೂ ದೇವರು ಭಟ್ರು ಇಂದು ಆಯ್ತು ಒಳ್ಳೆ ಎಂಕ್ಲಿಗೆ ಪಂಚಾಯತನ ಪೂಜೆ ನೋಡಿ ಹವಿಕ ಪ್ರಾಣಿಯಲ್ಲಿ ಪಂಚಾಯತನ ಪೂಜೆ ಹೇಳ್ತೇವೆ ಪಂಚಾಯತ್ ವೆಂಕಟರಮಣೆ ಒಂದು ದುರ್ಗಾದೇವಿ ಮುಖ ಗಣಪತಿ ಪಂಚ ಐನ ಬಗೆತ ದೇವಿಯರು ಒಳ್ಳ ಪ್ರಾಣಿಯರು ಪಂಚಾಯತನ ಪೂಜೆ ಇಂದು ಪಂಚಾಯತನ ಪೂಜೆ ಅವು ದಿನಕ್ಕೆ ಒಂಜಿ ಪೂಜೆ ಮಾಡ್ಕೊಳತ್ತೆ ಪಂಚಾಯತನ ಸಿಸ್ಟಮ್ ನೋಡ್ಬೇಕು ಅವು ಮಾತೆಲ್ಲ ಮಕ್ಕಳೆಲ್ಲ ಸ್ವಲ್ಪ ಇಂದು ಒಂಜಿ ಗುಯಲು ಇನ್ನೊಂಜಿ ಗುಯಲು ಇಂದು ಒಂದು ಹೆತ್ತು ಐದು ಕೋಲ ಅನ್ನಾಗ ನೆಟ್ಟು ಪಾದೆ ಹಿಡಿತಾರೆ ಸೀರೆ ಪಾದೆ ಈಗ ಬೇರೆ ನೀರು ಪಲ್ಲೆ ಪದಾರ್ಥ ಕೊಳ್ಳು ನೀರು ತಿಕ್ಕೊಳ್ಳು ಈ ಗುಳ್ಳು ಇಂದು ತೋಡಿದಾಗ ಇಂದು ಹೇಳಿ ಕೊಳ್ಳು ಇಂದು ತಿಕ್ಕಲು ಪಾದೆ ತಿಕ್ಕದಪ್ಪನೇ ಮೂಳು ಮತ್ತು ಕೆಲವು ಸಾರ್ವಜನಿಕರು ಕೋಪರು ಕೆಲವು ಜನ ಪಣಂತೀರಿ ಅದು ಗುಳ್ಳು ನೀರು ತಿಕ್ಕ ಪೊಕ್ಕಡೆ ಶೀಲೆ ಪಾದೆ ದಾಯಗರ್ಪಣೆ ಬೇರೆ ಪಳ್ಳಿ ಮೇಲೆ ಗೋಲ್ದೆತ್ತಿನ ಇಂಚ ಅಂದರೆ ಪೋಪಲಕ್ಕಳು ಮಲ್ಪಟ್ಟು ನೀರು ಸಿಕ್ಕದು ಬೇರೆ ಅದು ಬೇರೆ ಇದ್ದೇನೆ ಭಾರಿ ಬೇಜಾರು ಆ ಕಳ್ಳು ನೆನಪ ಪದಾರ್ಥ ಒಂಜಿ ಫಸ ಸಿಕ್ಕಲು ಹಾಂ ಶೀಲೆ ಅಡುಗೆ ಶೀಲೆ ಮುಗಿಲು ಎಂಕ್ಲೆ ಗೊತ್ತು ಮುಗಿಲು ಅಂಚ ಹಂಗೆ ಭಾರಿ ಸಂತೋಷ ಅಲ್ಲಿ ಮತ್ತು ಸ್ವೀಟು ಅಂತ ಕೊಡಿ ಮುಖ ಆ ಕಲ್ಲು ಪೂರ ಒಂದು ದರ್ಪದ ಪಾದ ಸಿಕ್ಕಲು ಭಾರಿ ನೀರು ಭಾರಿ ಶೋಕದ ನೀರು ಈ ನೀರು ಸಿಕ್ಕದಾಗ್ಬೇಕು ಈ ಪಾದೇನ ಪೂರ ದರ್ಪ ನೀರು ಸಿಕ್ಕದ ಸಂತೋಷ ಪಾದೇನ ಪೂರ ದರ್ಪ ಅದರಾಗ ಒಂದು ಶಿಲೆ ಪಾದೆ ಇಡೀ ಹಾಸುವಾದೆ ದೊಡ್ಡ ನೀರು ಫಸ್ಟ್ ಕ್ಲಾಸ್ ನೀರು ಮತ್ತೆ ಆಶ್ಚರ್ಯ ಹೇಳಿ ನೀರು ಹೆಮ್ಮೆಲೆ ಬಡಪಡೆ ತಾಯಪಳ್ಳ ಈ ಥರದ ನೀರು ಸಿಕ್ಕಲೆ ಮತ್ತು ನೋಡ್ತಾ ಖಾಲಿ ಮತ್ತು ಮಲ್ಪದೆ ಮೆಗಿನ ಮಗಿಯವ್ರಿಲ್ಲ ಒಂಜಿ ಸಂದರ್ಭಗಳು ಬತ್ತು ನಿರಿಕೆ ಏನು ತಿರ್ತುಳ್ಳೆ ಅವಳು ಕೊಟ್ಟು ಪಿಕ್ಕಾದು ಸಬ್ಬಲು ಮಾತಾಡಲು ನಿಂಗೆ ಹೆಮ್ಮೆ ಅಂಕ ಅದೇ ಏನು ಆಯ ಹೊಂಟಿದ್ದ ಗುಳ್ಳು ಸರಿಲ್ಲ 4ನೇ ಕ್ಲಾಸಲ್ಲಿ ಶಾಲೆಗೆ ಹೋಗ್ಬೇಕು ಇಂಚ ನಿಲ್ಕದ ತಿರ್ತು ಏನು ತಿರ್ತುಳ್ಳೆ ಅಲ್ಲಿಟ್ಟು ಪರಮಾತ್ಮ ಅಂತ ಬಂದರು ಇಂಚ ಕೈ ಬಿಡಿ ಎಡ್ಡು ಗಟ್ಟಿ ಸರಲ್ಲ ಎಲ್ಲ ಲೆಕ್ಕ ಪ್ರಕಾರ ಎಲ್ಲ ಲಡ್ಡುಗೈಲ ಸೀತಾಫಲ ಗೂಂಜಿ ಪೋಯಿ ಲೆಕ್ಕ ಬೋಳು ಇಂಚ ಪತ್ತದೇ ನನ್ನ ಮಗಗೆ ದೇಹದ ಒಂಜಿ ಮಹಿಮೆ ಬಲು ಬಾವು ಆಗ್ತೈತಿ ಪನಿ ಅಂಚಿಂಚೆಲ್ಲ ಈ ಪಾದೆ ಶಿರತ್ತ ಪಾದೆ ಅವಳು ನುಳ್ಳು ಆ ಚೀರ್ಚೀರ ಅವಳಿತಿಲ್ಲ ಬಾಲೆ ಬದುಕಲು ಎಲ್ಲ ಮಗನ ಮೆಗ್ಗಿನ ಮಿತ್ತು ಉಳ್ಳೇದು ಅక్కడ ಅರ ಭಯಪಟ್ಟಿರು ಅಟ್ಟು ಒರಿ ಮೆಗ್ಗಿ ಆಯಲ್ಲ ಜೀವ ತೊಂದು ಲಾಗವಲ್ಲಿ ಬಿದ್ದಲ್ಲಿ ಮಿತ್ತಿತ್ತು ಒಯ್ತಿರು ಬಾಳೆ ದಾಲ್ ಆಗ್ತೈತಿ ಬಟ್ ಆಯ್ತು ಹೊಡ್ಕೊಂಡು ನೋಡ್ಕೊಂಡು ಪಿರ ಅಲ್ಲ చెప్పడాలి ಬಟ್ಟಿ ನಾನು ಕುಳ್ಳು ಒಪ್ಪಿರ ಮಿತ್ತು ಆಯ ಮಿತ್ತು ಬತ್ತದು ಚೆಂಡುಗೆ ಬಂದು ಹಂಚಿపోయి ಬಾಲೆಗೆ ತುಳಿಕ್ಕೆ ಬಳ್ಳು ಒರೆಸೋದಿಲ್ಲ ಒಂಜಿ ಇನ್ನು ಮಾತ್ರ ನಾವು ಆಗ್ತೈತಿ ಇಂದು ಕೊಂಚ ಹೆಮ್ಮೆ ಅಯ್ಯೋ ಆ ಬಾಳೆ ಇಂಚ ಕಟ್ಟಿ ಬರ್ತದೆ ಮುಚ್ಚಿಕೊಂಡು ನೀರು ಪರಿಯದೆ 5 ತೋಟಗಳ ಅಪ್ಪ ತೆಪ್ಪುವೆ ಭಾಳ ದೇವರ
ಮಳೆ ಪಬ್ಲಿಕ್ ಜನ ಬರ್ತೀರಿ ಲೆಕ್ಕ ಹೆಬ್ಬೆ ಆ ಬಾಳೆ ಒದಿಪ್ಪೇಳಿ ಅಯ್ಯೋ ಇಜ್ಜಿನ ಆ ಪೊರ್ತುಡು ಈರ ಕೈ ಇಂಚ ಈರ್ನ ದೇವರೇ ಮುಂದೆ ಪತ್ತಾತೀನಿ ಯಾವ ಆಯ್ತು ಇಂಚ ಮಿತ್ತು ಸುಳ್ಳು ಆಯಲ್ಲ ಮಿತ್ತು ಇಂಕ ದಾಚ ಅಂತ ಸಂದರ್ಭ ದೇವರಿಗೆ ಗೊತ್ತು ಅಲ್ಲಿ ಬಂದು ಪೋಟಿ ತುಳು ಗೊಬ್ಬರ ಹೊಡಿಸಿದ್ದು ಮಿತ್ತು ಹೋಯ್ತಾರಲ್ಲಿ ಆ ಮಿತ್ತು ಬತ್ತಿ ಉಳ್ಳ ಜಲ್ಲು ಗೊಬ್ಬರು ಮುಳ್ಳೆ ಚೆಲ್ಲಿತ್ತು ನನ್ನ ಗೊಬ್ಬರ ಗೊಬ್ಬರು ಇದಾಲ ಅಂಚಿ ನಮ್ಗೆ ಪವಾಡ ಮುಳು ನಡ್ತೇನೆ ಮತ್ತೆ ಒಟ್ಟು ಅಯ್ಯೋ ಅಂಚ ಒಂದು ಸಂತೋಷ ಅನ್ಪಣೆ ಮತ್ತೆ ನಮ್ಮ ಕಾಟುಕೋಡಿದ ಶ್ರೀರಾಮ ಭಟ್ರನ ಸಾಧನೆದ ಕಥೆನ ಹಿಂಗಳು ಮಾತಿರ್ಲಿಕ್ಕೆ ಏನೊಂದು ಬತ್ತ ಎಂಕಲ್ಲೆಲ್ಲ ಶುಭ ಹಾರೈಕೆ ಆತೆ ಆಯ್ತು ಒಟ್ಟಿಗೆ ನೀವು ಬಾರಿ ಮಲ್ಲ ಆಸೆ ದಾದಪ್ಪಕ್ಕೆ ಏನಾಗ ಭಟ್ರೆ ಈರ ಆ ಕಾಲದ ಮಂದಿನ ಚಿತ್ತನ ಕ್ರಷರ್ದ ಮಿಷಿನ್ ದಾದೊಂಡು ಇತ್ಯದ ಕಲ್ಲದೆ ಪುನಕ್ಲಿ ವಾರಿ ಮಲ್ಲ ಸ್ಫೂರ್ತಿ ಮಸ್ತ್ ಜನ ಬೆನೊಂದುಲ್ಲೇರಿ ಮಸ್ತ್ ಕಲ್ಲದೆ ಪುನಕಲ್ನ ಒಂಜಿ ಸಂಘಟನೆ ಉಂಡು ಆಯ್ತು ಒಟ್ಟಿಗೆ ಮಲಮಲ್ಲ ಕೋಟಿ ಗಟ್ಟಲೆ ಕಾಸು ಮಂದಿನಕ್ಕಳು ಉಳ್ಳೇರು ಭಟ್ರೆ ಕಲ್ಲದೆತ್ತದು ಇತ್ಯದ ಕಾಲಘಟ್ಟಡು ಆಂಡ ನಿಕ್ಲಿಗೆ ಈ ಒಂಜಿ ಯೋಚನೆ ಬರ್ರ ಅತ್ತನ್ನ ನಿಕ್ಲು ಇತ ಮಲ್ಲ ಬಿಸ್ನೆಸ್ ಮಲ್ತೊಂದು ಪೆರೈಕ್ ಕಾರಣೀಕರ್ತೇರಿ ಇಂಚಿತ್ತಿನ ಮಹಾನುಭಾವರು ಬಂಡ ತಪ್ಪ ಒಂದೇ ಹೊರ ಕೊನಾಜದಂಜಿ ಪರಿಸರಕ್ಕೆ ಬಂದಾಗ ಕಾಟುಕೋಡಿದ ರಾಮಭಟ್ರನ ಇಲ್ಲು ಒಲ್ಪ ಬಂದಕ್ಕೆ ಎನ್ನಗ ಖಂಡಿತವಾದ್ಲು ಮೆರನ ಇಲ್ಲು ತಿಕ್ಕೊಂಡು ಹೊರ ಆ ಕಲ್ಲು ದೆಪ್ಪುನ ಚಿತ್ತನ ಒಂಜಿ ಫೀಲ್ಡ್ ಡೇರ್ ಮತ್ತು ಬೇಲವಂತಂದು ಇರ್ತಲೆ ಹೊರ ರಾಮಭಟ್ರೆ ಬತ್ತದು ತಿಕ್ಕಲೆ ಅರೆ ಒಂಜಿ ಮಲ್ಲ ಸೊಲ್ಮೆ ನಿಕುಲ್ನ ಕೈಯಾರ ಸಂದಾಯ್ತ ಮನ್ಪುಲ್ಲೆ ದವನಗ ಒವೇ ಕಾಸದ ಆಸೆಗಾರಕ್ಕೆ ಏನೊಂದಿಜ್ಜೇರಿ ನಿಕುಲ್ ಒಂಜಿ ಸೊಲ್ಮೆ ಸಂದಾಯ್ತ ಮಂತನ ಅರೆಗವು ಕೋಟಿಗೆ ಸಮ ಬಂಡ ತಪ್ಪ ಒಂದು ಭಟ್ರೆ ಇರ್ ಮಂದಿನ ಚಿತ್ತನ ಆ ಕಾರ್ಯಾಗಿ ಅಗತ್ಯದಿ ಅಂಡ ತುಲೆ ಇತ್ತೆ ಏತೋ ಜನ ಬೆನೊಂದುಲ್ಲೇರು ಭಟ್ರೆ ಇರ್ನ ಒಂಜಿ ಸ್ಫೂರ್ತಿಯಿಂದ ಎತ್ತೊಂದು ಅಂಡ್ ಅಕ್ಕಳೊಂಜಿ ಇರ್ನ ಹಡೆ ಬತ್ತದು ಇರ ಒಂಜಿ ಸೊಲ್ಮೆ ಸಂದಾಯ್ತ ಮಂತಂದು ಅವು ಇರೇಗ್ಲ ಬಾರಿ ಖುಷಿ ಆಯ್ತು ಒಟ್ಟಿಗೆ ನಿಕ್ಲೆಗ್ಲ ಬಾರಿ ಒಂಜಿ ಗೌರವ ಬಂದು ಎನ್ನುವೇನು ಅಂಚಾದ ಭಟ್ರೆ ಆ ಕಾಲಡು ಮಂದಿನ ಚಿತ್ತಿನ ಸಾಧನೆಗಿರೇನು ಏರ್ಲ ಆ ಒಂಜಿ ಪ್ರಶಂಸೆ ಕೊರ್ಜಿನ್ನಲ ಎಂಗಲ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಸಾವಿರ ಜನ ಮಂದಿ ಇರ್ನ ಸಾಧನೆದ ಕಥೆನ ಕೇನೊಂದಿಲ್ಲೇರು ಭಟ್ರೆ ಅಂಚಾದ ಇಂಕ್ಲೆಗೆ ಇರ್ನ ಸಾಧನೆಗೆ ಬಾರಿ ಮಲ್ಲ ಉಡುಗೊರೆ ಕೊರಡು ಬಂದ್ಬಿಡ ಚಿತ್ರ ಮನಸ್ಸು ಎಂಕಲ್ನ ಅಂಡ ಎಲ್ಲಿ ಉಡುಗೊರೆನು ಮಲ್ಲ ಮನಸ್ಸಿಡಿರು ಸ್ವೀಕಾರ ಮಲ್ಪಡು ಭಟ್ರೆ ಎಂಗು ಕೊರ್ಪಣ ಚಿತ್ತನ ಎಲ್ಲಿ ಉಡುಗೊರೆ ನೀರು ಬಾರಿ ಮಲ್ಲ ಮನಸ್ಸಿಡು ಸ್ವೀಕಾರ ಮಂತದು ಎಂಕ್ಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರಡು ಭಟ್ರೆ ಇದು ದೇವಂತ ಪತಂಗ ಬಯಸರ್ಜಿ ನಿಮ್ದು ಎಂಕಲ್ನ ಮೋಕೆ ಭಟ್ರೆ ಭಟ್ರೆ ಕಡೆ ಕಾದು ದಾದ ಪಂಡ್ರೆ ಬಯಕೋರ್ ಭಟ್ರೆ ಇರು ಎಂಕಲ್ನ ತುಳುವೇರೆಗೆ ಹೇಳಿಲ್ಲ ಎಡ್ಡೆ ಹೇಳುದು ಆಟೆ ಎಡ್ಡೆ ಹೇಳು ಎಡ್ಡೆ ಕಬ್ಬಲು ಪೋಲು ಸ್ವಲ್ಪ ಆಶೀರ್ವಾದ ಅದೇ ಭಟ್ರೆ ಇರೇನು ಈತ್ನೆಟ್ ಏರ್ಲ ಸಂದರ್ಶನ ಎಲ್ಲ ಮಂದಿ ಇಚ್ಚಾಂಡು ಭಟ್ರೆ ಇಂಚಿನಲ್ಲಿ ಹುಟ್ಟು ಎಂಕಲ್ ಒಂಜಿ ಆಸೆ ಇತ್ತನು ಭಟ್ರೆ ಇರ್ನ ಸಾಧನೆ ಎಂಕುಲು ಬೇತೆಗಳ ಮದ ಕೇಳೊಂದಿತ್ತ ಭಟ್ರ ಇಂಚ ಒಲ್ಲೇರಲ್ಪ ಕೊಣಚೇಡು ಅಂಡ್ ಅವೇನು ವೀಕ್ಷಕರಿಗೆಲ್ಲ ಮುಟ್ಟೋಡು ಒಂದು ಚಿತ್ತನ ಪರಮ ಆಸೆ ಎಂಕಲ್ನ ಇತ್ತು ನಾವು ಇನಿ ಈಡೇರ್ದು ಬಣ್ಣ ತಪ್ಪ ಒಂದು ಭಟ್ರೆ ನನಾತ್ ಅಪ್ಪೆ ಶಾರದನ ಆಶೀರ್ವಾದ ಅನುಗ್ರಹ ಉಡಲ ಉಳ್ಳಾಲ್ತಿ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರನ ಅನುಗ್ರಹ ಇರ್ನಮಿತ್ತು ಸದಾಕಾಲ ಇಂಚನಿಪ್ಪಡಿ ನನಲ ಈ ಕೃಷಿಕೆ ಅದು ಆಯ್ತಿನ ದಾಂಡ ಜಾತಿ ಜನಗಳಿಗೆ ಮಾರ್ಗದರ್ಶನ ಕೊರೊಂದು ಪುನಃ ಚಿತ್ತನ ಒಂಜಿ ಮನಸ್ಸು ಇರ್ನಾವಡು ಅಂಚಿತ್ತಿನ ಆರೋಗ್ಯನ ದೇವರು ಒದಗಿಸೋಡು ಒಂದು ಚಿತ್ತನ ಶುಭ ಹಾರೈಕೆ ಎಂಕಲ್ನ ಭಟ್ರೆ ಸಾವಿರ ಸೊಲ್ಮೇಲೆ ಸಂದಾಯ್ತು ಬಂತಂದು ಭಟ್ರೆ ಮಾತಿರಲಿಲ್ಲ ದೇವರು ಆತೆ